ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಫ್ರೆಂಡ್ಸ್, ಇಂದು ಕೋರಿದ ರೆಸಿಪಿ ಇಂದು ಸ್ವಲ್ಪ ಜಾತ್ರೆ ಮರನಿ 31 ಸಂಡೇ ಟೈಸನ್ ಕೋರಿ ಅಂತ ಒಂದಿಲ್ಲ ರೆಸಿಪಿ ಡೀಟೇಲ್ ಆಗಿ ಶೇರ್ ಮಾಡ್ಬಿಡಿ. ಜಸ್ಟ್ ನಿಜ ತೋಜಾವನತೆ అయితే ಮುಂಚಿ ಉದ್ದದ ಮುಂಚಿ ಕುದ್ದದ ಮುಂಚಿ ರಡ್ಡು ಪುಂಡಿ ಕೊತ್ತಂಬರಿ, ಒಂತೆ ಜೀರಿಗೆ, ಒಂತೆ ಸಾಸಿವೆ, ಮೆತ್ತೆ ಚೂರು ಪುಳಿ, ಮಂಜಳ ದೊಡಿ. ಸೊ ಇದು ಗ್ರ್ಯಾಂಡ್ ಮಂತ್ ಒಂದಿಲ್ಲ అయితే ಇಡೀ ಇಲ್ಲೋಡು ಪರದುಂಡು ಅದನ್ನ ಫಂಕ್ಷನ್ ಇತ್ತು ನಂಚೇನದ ಒರ್ತಿ ಪುನಃ ಬೊಕ್ಕಲ ಬಂಗಾಪುಂಡು ಮಾತ ಬೇಲೆ ಆವೊಂದುಂಡು ಅರ್ಜೆಂಟ್ ಒಂತೆ ಶೂಟ್ ಮಂತದೆ ಇತೇನು ಐಕ್ ಪೊಡಿ ಮಂತೊಂದುಲ್ಲ ಸಾಮಾನು ಮಾತ ಕಾಲೆ ನೀರು ಪಾಡಂದೆ ಪೊಡಿ ಮಂತದು ಇದು ನೇನು ಮಾತ ನೆಟ್ಟು ಜೀರಿಗೆ ಕಾಯಿ ಮುಂಚಿ ಮತ್ತು ಉಂಡು ಬೊಕ್ಕ ಪನ್ಪೆ ಡೀಟೇಲ್ಸ್ ಆಯ್ತಾ ಇತೇನು ಪೊಡಿ ಮಂತನೇ ಗ್ರೈಂಡರ್ಗೆ ಪಾಡೊಂದುಲ್ಲ. ಸೊ ಇದು ಸಣ್ಣ ಉಪ್ಪು ಉಂಡು ಇತ ಮಾತ ಕಟ್ಟಿಂಗ್ ಉಂಡು ಮಾತ ರಾಸಿ ಬಿಸಿ ಅಂದುಲ್ಲ ಶೂಟಿ ಕಟ್ಟ ಅಂತಂದ್ರೆ ಓಕೆ ವಿಡಿಯೋ ತೊಗೊಂಡು ಉಪ್ಪುಲೆ. ಪೋಪೆರೆ ನೀರುಳ್ಳಿ, ಬೆಳ್ಳುಳ್ಳಿ, ಜೀರಿಗೆ, ಶುಂಠಿ, 4 ಕಾಯಿ ಮುಂಚಿ, ಬೇಸೊಪ್ಪು ಎಡ್ಡೆ ಮುಂಚಿ ಪಾಡೋಲಿ. ಸೊ ಫ್ರೈ ಮಂತೊಂದಿಲ್ಲ ಯಾನ ಇನ್ನು ಕೋರಿಗೆ ಕಜಿ ಪನ್ಪುರ ಎಂಚ ಪಂಡ ಒಗ್ಗರಣೆ ದೀವಂದೆ. ಸೊ ನೆಕ್ಕು ಚೂರು ಆಯಿಲ್ ಮಾತ್ರ ಬೊಕ್ಕ ಬೇಯ್ನಾಗ ಒಗ್ಗರಣೆ ದೀಯರಿಚಿ ಡೈರೆಕ್ಟ್ ಒಂಜಿ ಪಾತ್ರೆಗೆ ಪಾಡ್ನೆ ಇತ್ತೊಂಜಿ ಕುಕ್ಕರ್ ಚೂರು ಬೇಗ ಬೇಯ್ಪುಂಡು ಪಂದು ಎಣ್ಣೆ ಪಾಡಂದೆ ನೀರುಳ್ಳಿ, ಟೊಮೆಟೊ, ಶುಂಠಿ, ಕಾಯಿ ಮುಂಚಿ, ಬೇಸೊಪ್ಪು ಇತ್ತೆ ಚಿಕನ್ ಪಾಡೊಂದುಲ್ಲೆರು ಒಟ್ಟಿಗೆ ಒರಂಕು ಅದು ಪಾಡ್ನೆ ಇದು ಈಸಿ ಆಪುಂಡು. ಇತ್ತೆ ಅರೆಪು ಪಾಡೊಂದಿಲ್ಲ ಒಟ್ಟಿಗೆ ಮಿಕ್ಸ್ ಮನ್ಪೋಡು ಕೈಟ್ ಶೋಕ್ ಮಿಕ್ಸ್ ಆಪಂಡು ಕೈಟೇ ಮಿಕ್ಸ್ ಮಾಡ್ತೇನೆ. ಎಡ್ಡೆ ಮಿಕ್ಸ್ ಆವಡು ಮಾತಾಗಲ ಅರೆಪು ಪತ್ತೋಡು ಇಂಚ ಫುಲ್ ಮಿಕ್ಸ್ ಮಾಡ್ತದೆ ಏನು ಕುಕ್ಕರ್ಡು ಖಾಲಿ ಮೂಜಿ ವಿಸಿಲ್ ಬೈಪಾಯಿನದ ಪನ ಜಿಂಜ ಬೈಪಾಂಡಲ್ಲ ಅದು ಎಡ್ಡೆ ಆಪುಜಿ ಬೊಕ್ಕ ಏನು ದಿಕ್ಕಿಯಲ್ಲಿ ಸೋಕು ಬೇಯಾಡಂದು ಎಂಕ್ ಮಂಜಳ ದೊಡಿ ಪಾಡ್ಯಾರ ಮರ್ತಿತ್ತಂಡು ಅದು ಲಾಸ್ಟಿಗೆ ಪಾಡ್ನೆ. ಇದು ತಾರಾಯಿ ಇದು ಸುಕ್ಕ ಮನ್ಪೆರೆ ಮತ್ತು ಮುಂಚಿದ ಅರೆಪುನ್ ಪಾಡ್ದು ಕುಕ್ಕರ್ದು ಬೇತೆ ಪಾತ್ರೆಗೆ ಪಾಡ್ದ ಕಜಿಪು ಕೊದಿಯೋನುಂಡು ಪುಗೆ ಎತ್ತನೆಡ್ ಅದು ಕ್ಲಿಯರ್ ಆಗಿ ತೋಜಿ ಒಂಪಾಗ ಲೈಟ್ ಬುರುಂತುಂಡು ಇತ್ತೆ ಅವು ಅರೆಪೆಟ್ಟೆ ಕೋರಿಲ್ಲ ಬೇಯ್ತುಂಡು ಇತ್ತೆ ತಾರಾಯಿ ಪಾಡ್ಯ ಇದು ಖಾರ ಕಜಿಪು ಶೋಕಿತ್ತನು ಟೇಸ್ಟಿ ಅದು ಬೊಕ್ಕ ಏನ ಮನೊಲಿ ಪಲ್ಯ ಮಂತಿದ್ದೆ ಅನ್ನು ಕ್ಲೀನ್ ಮಾಡ್ಕೊಂಡು ತೋಜಿ ಚೂರು ಮೇಲ್ಗೆ ತೋಜಾನೆ ಇತ್ತೆ ಏನೊಂದು ರೇಸಾಗು ಚೂರು ರೇಸ ಮಂತಾರೆ ಆತೆ ಕೋರಿ ಸುಕ್ಕ ಕೋರಿ ರೇಸ ಪಲ್ಯ ಆತೆ ಮಂತೇನೆ. ಇಲ್ಲದೊಂದು ವ್ಯವಸ್ಥೆದಲ್ಲಿ ಫುಲ್ಲು ಅಸ್ತವ್ಯಸ್ತ ಆದುಂಡು ಏನೇನು ಶುರು ಮಾಡ್ತೇನೆ ಇಂಚ ಅದು ಇಂಚ ಆಂಡು ಫುಲ್ ಅಲ್ಪ ಇತ್ತಂಡು
ಅಷ್ಟೇ ಕ್ಲೀನ್ ಮಾಡ್ತದೆ ಕತ್ತೋಗ್ತದೆ ಇಂಚೊಂಡು ಮಾತು ಮಾತ ಬೇಲಾದು ಅರ್ತದೆ ಹಚ್ಚಿದ ಕ್ಲೀನ್ ಆಗ್ತದೆ ದೀಪ ತೋಜುನದ ಕತ್ತೊಂದು ಜರನಾಗ ಮಾತ ಬೇಲ ಹಾಕೊಂಡು ಮಾತ ರೆಡಿ ಉಂಡು ಎಲ್ಲ ನೀಟ್ ಉಂಡು ಒಂಜು ಪಾತ್ರೆ ಬಾಕಿ ನಾನು ದೆಕ್ಕು ನಾನು ಹಾಯ್ ಜಾತ್ರೆಗೆ ಪಿದಾಡೊಂದಿಲ್ಲ ಸೊ ಪಿದಾಡ್ದಾಂಡು ತಿರ್ತು ಸೀರೆ ಎತ್ತಾನೆ ಸ್ವಲ್ಪ ಅದು ಸುತ್ತೊಂದು ಬರ್ತಾನೆ ಇಲ್ಲದು ಹೋಗಂದಿಲ್ಲ ಓಕೆ ತಿಕ್ಕಗ ಪಕ್ಕ ಜೋಕ್ಲೆ ಮಾತು ಪಿದಾಡ್ಪೋಡು ಅತ್ತೆ ಓಕೆ ಫೈನಲಿ ರೆಡಿ ಆಂಡು ಜಾತ್ರೆ ಸ್ವಲ್ಪ ತಿಕ್ಕ ಬಾಲೆ ಆತ ಕೈ ಕೊಡ್ತಾರೆ ಓಕೆ ಅವಳು ಎತ್ತು ಶೂಟ್ ಮಾಡ್ತಾರೆ ಅವನ್ನ ಆತು ಟ್ರೈ ಮಲ್ಪೆ ಅಂತ ಅಲ್ಪ ಲಾಗ ಪಾಡಿಲ್ಲ ನಾವು ಹೊರಗೆ ಹೋದಾಂಡು ಸೆಕೆಂಡ್ ಟೈಮ್ ಓಕೆ ಹೌದಿಕ್ಕಲ್ಲ ಜಾತ್ರೆ ದೊಡ್ಡ ಎತ್ತಿಯ ಇದು ಎಂಕಲ್ನ ಪಾವೂರು ಜಾತ್ರೆ ಪಾವೂರು ಚಾಮುಂಡೇಶ್ವರಿ ಕ್ಷೇತ್ರ ಬಜಾಲ್ ಪೊಯ್ಯೆ ಇದು ಬುಧವಾರದ ಹೆಚ್ಚಿನ ಮೋತ್ಸವ ಒಂಜು ದಿನ ಆಪುನೆ ಎಂಕಲ್ತ ಬಯ್ಯನ ಬತ್ತನೆ ಮುಲ್ಪ ಅಂಗಾರೆ ಪೂತ ಪೂಜೆ ಕಾಂಡೆ ಬೊಕ್ಕ ಶುಕ್ರವಾರ ಭಜನೆ ಆಪುನು ಕತ್ತಲೆ ಮತ್ತು ಕೈ ಮುಗಿ ಒಂದುಲ್ಲ ಎಂಕಲು ಒಂದು ಸ್ನಾನ ಇದು ಎಂಕಲ್ ಪೋನ ನೇಮ ಆದಿತ್ತುಂಡು ಬೂಲೆದ ತೊಂದಿತ್ತೇರು ಚೂರು ವೀಡಿಯೋ ಮಾಡ್ತೀನಿ ಬುಳ್ಯದ ತೊಂದುಲೇರು ನನ್ನ ಹಸ್ಬೆಂಡ್ಲ ಉಳ್ಳೇರು ತೋಜು ನಂಗೆ ಗೊತ್ತಿ ಹಸ್ಬೆಂಡ್ಲ ನನ್ನೆಲ್ಲ ಎನ್ ಮೇಲೆ ಲಂಚ ಝೂಮ್ ಅಂತ ತೋಜ ಒಂದಿಲ್ಲ ಓಕೆ ಇಂಥ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಅನ್ಪ್ಲೆ ಅಂದರೆ ಶೇರ್ ಅನ್ಪ್ಲೆ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಬಾಯ್